Good morning, guys. Happy Saturday. Ini Saturday. ಚಾಪುರ ಅಂಡ್ ಕೊಡದು ಇಡ್ಲಿ ಇತ್ತುಂಡು ಬೊಕ್ಕ ಇನಿ ಶಾಪ್ ಲೇಟ್ ಪೋಡುಂದುಲ್ಲೆ ಇತ್ತೆ ನಮ್ಮ ಫಟ್ ಫಟ್ ಅನ್ನೊಂಜಿ ಅಟಿಲ್ ಪೂರ ಮಲ್ಪುಗ ಇನಿ ವೆಜ್ ಪ್ಯೂರ್ ವೆಜ್ ದಾದ ಪಂಡ ಇನಿ ಸ್ಯಾಟರ್ಡೇ ಇನಿಲ ಯಾನ್ ತಿನ್ಪುಜಿ ಕೋಡೆ ಬೊಕ್ಕ ಇನಿ ಪ್ಯೂರ್ ವೆಜ್ ನಮ್ಮ ಇಲ್ಲಾಡು ಬೊಕ್ಕದ ದಿನ ಬೋಡೆ ಮಾತ್ರ ಬೊಕ್ಕದ ದಿನ ಒಂಚೂರ್ಲ ಪರಿಮಳ ಗಿಜ್ಜಿಡ ಆಪುಜಿ ನಮಗ ಅಂಚ ಇನಿಲ ವೆಜ್ ತುಕ ಇನಿ ಮಧ್ಯಾಹ್ನ ಜೋಕುಲು ಬರ್ಪೆರ್ ಸ್ಯಾಟರ್ಡೆ ಆಗಲೆಗ್ ವೈಟ್ ರೈಸ್ ಬೊಕ್ಕ ಬಾಬಾಗ್ ಬಾಯ್ಲ್ ಆವೊಡು ಅರೆಗ್ ವೈಟ್ ಆಪುಜಿ ಇಂಚ ಪೂರ ಇಂಚ ಆಪುಂಡು ತೂಕ ಬೊಕ್ಕ ಮಧ್ಯಾಹ್ನ ಪೋಪಿನಂದುಲ್ಲೆನ್ ಶಾಪ್ಗ್ ಇನಿ ಮಧ್ಯಾಹ್ನ ಮುಟ ನಮ್ಮ ಇಲ್ಲಡೆ ತೂಕ ಇಂಚ ಪೋಪುಂಡು ಪೂರ ಇನ್ನಿತ ದಿನ ತೂಕ ಆಂಡ ಡೈಲಿ ವ್ಲೋಗ್ ಪಾಡೊಂದುಲ್ಲೆ ಗೊತ್ತುಜ್ಜಿ ತಿಕ್ಕಂಡ ಪಾಡುವ ಇಜ್ಜಿಡ ಇಜ್ಜಿ ಕೋಣೆಲ ಒಂಜಿ ಸಿಂಪಲ್ ವ್ಲೋಗ್ ಪಾಡ್ದೆ ದಾದ ಪಂಡ ಬೊಡ್ಚಿ ಬಂದು ಕೂತುಂಡ ಪಕ್ಕ ಕುಲ್ಲುಡೆ ಆಪುಂಡು ಅಂಚ ತೂಕ ಡೈಲಿ ದಾದಾಲ ಇತ್ತಂಡ ಕಿನ್ನ ಕಿನ್ನ ವ್ಲೋಗ್ ಆಂಡಲ ಮಲ್ಲ ಇಜ್ಜಿ ಪಾಡ್ಗ ಬಂದು ಒಂಜಿ ಸಾರಿ ಬಂದ್ ಮಲ್ತು ಕುತ್ತೆಡ ಪಕ್ಕ ಹೆಂಗೆ ಕುದಸಿನ ಆಪುಂಡು ಎನ್ನ ತೂತರ್ನಿಕಲ್ ವಿಡಿಯೋ ಏಳ್ಪ ಬರ ತಿಂಗಲ್ಗೆ ಒಂಜಿ ಅಪರೂಪ ಬರೋಂದಿತ್ತು ಇತ್ತೆ ಡೈಲಿ ಮಲ್ಪೊಡೊಂದುಲ್ಲೆ ಎನ್ನನೆ ಕಿನ್ನ ಕಿನ್ನ ವ್ಲೋಗ್ ಯಾನ್ ಏನ ಮಲ್ಪುವೆ ಒಡೆಗೆ ಪೋಪೆ ಒಡೆ ಬರ್ಪೆ ಏನ ತಿನ್ಪೆ ಐತಾನೆ ಒಂಚು ವ್ಲೋಗ್ ತೂಕ ಐತ ನಡುಟು ದಾಲ ಟಿಪ್ಸ್ ಪೂರ ಇತ್ತು ನನಗಲಿಗೆ ದಾಲ ಕೈಪುದ ರೆಸಿಪಿದ ಅತ್ತಡ ದಾಲ ಇತ್ತುಂಡ ಐತ ಮಿಡ್ಲಿಡ್ ಮಲ್ತು ತೋಚವೆನಿಕಲಿಗೆ ಇಷ್ಟ ಉಂದೇನುವೆ ತುಲಿ ಇಷ್ಟ ಆಪುಂಡ ದಾದಂದೆ ಕಮೆಂಟ್ ಮಲ್ತು ಪನ್ಲೆ ದಿನಾಲ ವ್ಲೋಗ್ ಮಲ್ಪೊಡ ಬೊಚ್ಚ ಎಡ್ಯಾಪುಜ ಅಂಚ ಓಕೆ ಇತ್ತೆ ನಮ್ಮ ಸ್ಟಾರ್ಟ್ ಮಲ್ಪುಗ ಏನು ಪೂರ ಆಪುಂಡು ಇಂದ ದಿನ ಬಯ್ಯ ಮುಟ್ಟದ ಅಂಚ ಓಕೆ ಗೈಸ್ ಬಲೆ ಕೊನೆ ಶುಕ್ರವಾರದ ಪೂರ ಫ್ರೂಟ್ಸ್ ಉಂಡು ದೇವೆರಿಗೆ ದೀತಿನ ಪೂರ ಐಟ್ ಒಂಜಿ ತೋತಾಪುರಿಲ ಉಂಡು ತುಲಿ ತೋತಾಪುರಿ ಎಂತ ಕಟ್ ಮಲ್ಪೊಡು ಮೂಜಿ ಕಂದಿತ್ತೀರಿ ಬಾಬಾ ಮನನಿ ಚಿನ್ನಗ್ಲ ಕುಕ್ಕು ಬಂಡ ಪಾರಿಸ್ತ ಅಂಚ ಒಂದು ಒಂಜುವರಿದುಂಡು ಇನ್ನಿತ್ತ ಒಂದೇನಿಲ್ಲ ತಿನ್ನೋಡು ಪರ್ಂದೊಂದು ಬೈದುಂಡು ಲಾಯ್ಕದು ಬೊಕ್ಕ ಪೊಮೆಗ್ರೆನೇಟ್ದ ಜ್ಯೂಸ್ ಮನ್ಪೊಡು ಜಪ್ಪುನನೆ ಮಲ್ಲ ಕಷ್ಟ ಅವು ಪೊಮೆಗ್ರೆನೇಟ್ದ ಆರಿಸೋಕುದ ದೊಂಬಿನಿ ಬರ್ಸದ ಸಂತಾನ ಇಜ್ಜಿ ಕೊಡೆ ಇಡೀ ಬರ್ಸ ಇತ್ತಾನೆ ಇನಿ ಬರ್ಸ ಇಜ್ಜಿ ಹಾಯ್ ಬಬ್ಲಿ ಹಾಯ್ ಹಾಯ್ ಬಬ್ಲಿ ಯಾನೈಕ್ ಬಬ್ಲಿಂದ ಪುದರ್ದಿತ್ತು ಹಾಯ್ ಹಾಯ್ ಇತ್ತೆ ನನ್ನ ಸದ್ದು ಕಿನ್ನಿ ದಿಪ್ಪುಣಂದು ಏನ ಮಲ್ಪುನ ಗೊತ್ತಾಪುಜುಂದು ಏನು ಗಿಡಪರೆಲತ್ತು ಉಂತರೆಲತ್ತು ಅಂಚ ಒಂದೊಂದು ತೂನಗ ಪಾಪ ತೋಜುಂಡು ಪಾಪ ಕಜ್ಜಾವ್ದಕ್ಕೂ ಬತ್ತೇರು ಕಜ್ಜಾವ್ದಿಕ್ಕ ಒಂಜಿ ಕೋಣಿ ಫುಲ್ ಆತ ನೆಂಕುಲು ಉಪ್ಪುಜ್ಜಾತ ಅಂಚ ದಿನಾಲ ದಿನಾಲ ದೀಪುಜಿ ಏಪುಗರ ದೀಪಿನಿ ತೋಡು ನೀರು ಪೋನುಂಟು ಭಯಂಕರ ದೊಂಬುಂಡು ನೀನು ಬರ್ಸ ಇಜ್ಜಿ ಒಯ್ ಕೊಡೊಂಜಿ ನಾಯಿ ಬೈದು ಹಾಯ್ ತುಲಿ ಕುಲೋ ನೀನು ತುಲಿಗೆಲ್ಲ ಕುದುರೆ ಕುದುರೆ ದಾದ ಕುದುರೆ ಪಾಪ ತೋಜುಂಡು ದೇರೆಗ್ ಮನಸ್ಸು ಬರ್ಪುಜಿ ಕೆಲವರು ಬಂಪಿರಲ್ಲ ಅವಲ್ಲೊಂಜಿ ಅಮ್ಮ ಇಲ್ಲ ಇಡೀ ದಿನ ನಾಯಿಲ್ ಬರೋದು ಉಪ್ಪುಂಡು ಭಯಂಕರ ಇತ್ತೆ ಸದ್ಯಕ್ಕೆ ಕಿನ್ನಿ ದಿಪ್ಪುಲ ಅಂದು ಪೊಯ್ಸಾರೆಲ್ಲ ದೀತೇನೆ ಪೊಯ್ಸಾರಿ ಏರ ಕೊನೋತೇರು ಈ ಸರ್ತಿ ದಾದ ಮನ್ಪು ನಮ್ಮದೇನು ಮೂಲ ನಮ್ಮ ಇಲ್ಲಡೆ ಸ್ಟಕ್ ಆತೊಂದು ಉಪ್ಪುಚೊಲು ಕೆಲವರು ಪನ್ಪೇರು ನಾಯಿ ಬತ್ತಿನ ಉಂಟಾರ ಬಲ್ಲಿಂದು ಅಲ್ಲ ದಾದ ಅಲ್ಪುಂಡು ಪಾಪ ಅಗುಲ್ಲ ಒಂಜಿ ಜೀವ ಆತ ಪೆಟ್ಟು ಪಾಡ್ದು ಗಿಡ ಪರೆ ಮನಸ್ಸು ಬರ್ತದೆ ಪಾಪ ಪೊರ್ಲು ಕಂಟುಂಡು ಏರ್ಲ ಕೊನೋತೆರಡ ಆತುಂಡು ಏನು ನಾನು ಪೊರ್ಲು ಏಯ್ ಬಬ್ಲಿ ಏಯ್ ಬಬ್ಲಿ ಬಬ್ಲಿ ಏನು ಬಬ್ಲಿ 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 ಆತು ಬಬ್ಲಿ ಬಾಬ್ಲಿ
ನಮ್ಮ ಜಾಗದಲ್ಲಿ ಒಂದು ಕಾಣಲಾಗಿತ್ತು ಒಂದೊಂದು ಕೇಪ್ಲ ಕೊರ್ಲ ಗಿಡ ಪುರ ನಡ್ರೆ ಜಾಗಿಜ್ಜಿ ಇಂಚು ದಾಸವಾಳದ ಅಣುತ್ತೆ ಪಿಂಕ್ ಕಲರ್ದು ತೂಡು ಮಸ್ತ್ ಪೊರ್ಲುಂಡು ದಾಸವಾಳ ಪುಲಿ ಅಮ್ಮ ಇಲ್ಲಾಡು ಪುಚ್ಚೆ ಜಾಂಡಲ ಪುಚ್ಚೆ ಬರ್ಪುಂಡು ಪುಚ್ಚೆ ನಾಯಿ ದಾಲೆ ನಮ್ಮ ತಾಂಕೊಡಂದಿಜ್ಜಿ ತುಲಿ ಪತ್ತದ ರೆಡಿ ಅಪ್ಪು ದಾಲೆಜ್ಜಿ ವೆಜ್ಜ ಪುಲಿ ವೆಜ್ ಪೋಲೆ ನಮ್ಮ ಇಲ್ಲಡ ತಾಂಕೊಡಂದಿಜ್ಜಿ ನಾಯಿ ಪುಚ್ಚೆಲ್ ಪೂರ ರಾಶಿ ಪೂರ್ನು ದಾದ ಗೊತ್ತಿಜ್ಜಿ ಪೇಟು ಮಾಡ್ರೆ ಪಾಪ ತೋಜು ನಾನು ಸೈಕ್ಲಿಗೆ ಸಲೀಗೆ ಬತ್ತದ ಫುಲ್ಲುವ ಲಾಯ್ ಕಡೆ ಪತ್ರದಲ್ಲ ಪುಡ್ಪುಜ್ಜಿ ಅಂಡ ನಾಯಿದ ಚೂರು ಪುಡಿಗೆ ಇಂಕ್ ಪನ್ಪೇರು ನಾಯಿ ಬತ್ತಿನ ಕುಲ್ಲಾರೆ ಬಲ್ಲಿ ಅಂಚಾಪುಣು ಇಂಚಾಪು ಗೊತ್ತುಜ್ಜಿ ದೇವರೇ ಈ ಪುರ ದೀಂಡ ಒಂದು ಬೇಜಾರಾಪುಂಡು ಬೊಕ್ಕ ಏರ್ಲ ಕೊನೋಜೆರಡ ಮುಲ್ಪನೆ ರಾಶಿ ಬುರಿ ಎಡಂದು ನಿಜನ ಒಂಜೆತ್ತಿನ ಮಲ್ಲ ಎತ್ತುಜ್ಜಿ ಅವು ಆಣ ನಾಯಿ ಅಂಡ ಏರಾಣಲ ಪಸ್ ಒಂದು ಕೊತ್ವೀರು ಪೊಣ್ಣು ನಾಯಿ ನೈಟ್ ಅವೂಲಿ ಪಾಪ ಉಂಡು ಏರ್ಲ ಕೊನರೆ ರೆಡಿ ಇಜ್ಜೇರು ಪೊಣ್ಣು ನಾಯಿನು ಪೊಣ್ಣು ಪಂಡ ಆತ್ಲ ಸಾಲ ತುಲಿ ಪೊಣ್ಣು ನಾಯಿ ಪಂಡ ಆಡಾರೆ ಅವನು ಬತ್ತುಂಡು ಇತ್ತೆ ಶಾನ್ ಬರ್ಪೆ ಬಾಬಲ ಬರ್ಪೇರು ಚಿನ್ನಲ ಬರ್ಪೂಲು ವನಸ್ಪುರ ಆದು ಇತ್ತೆ ವನಸ್ಪುರ ಆದು ಬೊಕ್ಕ ಪೋಪಿನಿ ನಾನು ಬೊಕ್ಕ ಬೈಯಾಗಿ ಬರ್ಪಿ ಅಂತ ಮಂಡೆ ಫ್ರೀ ಆಪುಂಡು ಇಜಂಡ ಇಡೀ ದಿನ ಕೆಲಸ ನಮ್ಮ ಮುಗ್ಗಿನೊಂದಿಜ್ಜಿ ಪೊಂಜೋನಕಲೆ ಉಂದಿ ಕಾಡೆಲ್ಲ ಹಾಕಿದ್ ಶುರು ಅಂಡ ಬೊಕ್ಕ ಮಧ್ಯಾಹ್ನ ಮುಟ್ಟ ವನಸ ಆದಾಂಡು ಬೊಕ್ಕ ಒಂತೆ ರೆಸ್ಟ್ ತಿಕ್ಕರೆ ಯಾನ್ ಶಾಪು ಪೋಪಿ ನಂಡ 10 ಗಂಟೆ ತುಲೆ ಪೂರ ಆಪುಡು ಎನ್ನ ಕೈಪು ನುಪ್ಪು ಚಾ ತಿಂಡಿ ಪೂರ ಫಸ್ಟ್ ಗೊರ ಶಾನು ನಾಪುಂಡು ಐದು ಬೊಕ್ಕ ಶಾನು ವರ್ಮ ಗಂಟೆ ಪೋಪಿ ವರ್ಮ ಕಾಲೆಕ್ ಚಿನ್ನಲ ಬಾಬಲ ಪೋಪಿರ್ ಐದು ಬೊಕ್ಕ 10 ಯಾನ್ ಪಿದಾಡು ಅಂಚ ನಮ್ಮನ್ರು ಡೈಲಿ ರುಟೀನ್ ಎನ್ನ ದಾಲ್ ಕೊದ್ಯೊಂದುಂಡು ದಾಲ್ ಗೊಂಜಿತ್ತೆ ಒಗ್ಗರಣೆ ಪಾಡ್ಬೆ ಯಾನು ಮತ್ತು ತಾರೆದ ಎಣ್ಣೆ ಪೂರ ದೀಟು ಉದ್ದ ಬೇಳೆ ಪೂರ ಪಾಡ್ದು ದಾಲ್ ಸಾರು ರೆಡಿ ಅಂತ ಏನು ಬೇರೆ ಏನಾಗಲ್ಲ ಬೇರೆ ಸೊಪ್ಪು ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಪಾಡ್ವೆ ಇದೊಂದು ಲಾಸ್ಟ್ ಕೊತ್ತಂಬರಿ ಸೊಪ್ಪು ಪಾಂಡು ನಮ್ಮ ದಾಲ್ ಸಾರು ರೆಡಿ ಸಾಕತ್ತಾಪುಣಂದು ಇನ್ನು ವೈಟ್ ರೈಸ್ ಬೊಕ್ಕ ದಾಲ್ ರೈಸ್ ರೆಡಿ ಅಂತುಲಿ ಐದು ಬೊಕ್ಕ ತುಳಿ ನಮ್ಮ ಬೀಟ್ರೂಟ್ ಬಾಜಿ ಇಲ್ಲ ರೆಡಿ ಆಂಡ್ ಬೀಟ್ರೂಟ್ ಬಾಜಿ ಮಸ್ತ್ ಲಾಯ್ಕ್ ಆಪುಂಡು ಏನು ಕೊಡೆ ಮೆಂತೆ ಬಾಜಿ ಮಲ್ದೈತೆ ಅಂಚೆನೆ ಮಲ್ದೀನಿ ಇಂಕಿಂಚ ಇಷ್ಟ ಆಪುಂಡು ಬೀಟ್ರೂಟ್ ಓ ನಮ್ಮ ಅಶನಪ್ಪ ಬಂದ ನೋಡಿ ಹಾಯ್ ಯಾನ್ ಪೋತೀನಿ ಯಾನ್ ವನಸ್ಸು ಪೂರ ಆದ್ 2 ಗಂಟೆ ಶಾಪು ಬತ್ತದೆ ರಡ್ಡು ಇರುವ ಒಂದೊಂದು 2:45 ಬರ್ರೆ ಬಂತೀರು ಇನ್ನು ಸ್ಕೂಟಿಡೆ ಬತ್ತೆ ದಯಪಂಡ ಇನ್ನು ಬರ್ಸ ಇಜ್ಜಿ ಅಂಚ ಮೂಲ ಅಡಿಗೆ ಚೂರು ಚೋಚ ಮಲ್ದೀರು ಶಾಪುಡ್ ಇನಿ ಪಂಡ ಸಾಟರ್ಡೆ ಬ್ಯಾಂಕುಲು ಪೂರ ಬಂದ್ ಅಂಚದ ಜನ ಪೂರ ನೆಟೆ ಒಂತೆ ಕಮ್ಮಿ ಉಂಡು ಕಾಯಿಗುಯಿ ಪೂರ ದಾಲ ಶಬ್ದ ಉಂಡು ಮಧ್ಯಾಹ್ನ ನಮ್ಮ ಹಬ್ಬರ ಟೀಮ್ ಬಡಿ ಬರೋಂದಿಲ್ಲ ಭಯಂಕರ ತುಂಬ
5 ಸೆಕೆಂಡ್ ఉంది 2 ಗಂಟೆ 2:45 ನಾನು 2 ಗಂಟೆಗೆ ಶಾಪಿಗೆ ಪೋಯೆ ಶಾಪಿಗೆ ಪೋದು ಬತ್ತದು ಡಾನ್ಸ್ ತಡೆ ಪೋದು ಅವಳು ಎಕ್ಸಸೈಸ್ ಇನಿ ಫುಲ್ ಎಕ್ಸಸೈಸ್ ಸಾಕಂಡು ಐಟ್ ಬೊಕ್ಕ ಇತ್ತೆ ಬೈಯಾಗಿ ನಾನು ಒಂಚಿ ಪನ್ನೀರ್ ಪಾಲಕ್ ಪನ್ನೀರ್ ಮಲ್ಪೊಡುಂದುಲ್ಲೆ ಮಸ್ತ್ ಲಾಯ್ಕ್ ಆಪುಂಡು ಚಪಾತಿಲ ಪಾಲಕ್ ಪನ್ನೀರ್ಲ ಅವೊಂಜಿ ರೆಸಿಪಿದೆಲ್ಲ ಪಾಡುವೆ ನಿಕುಲು ತೂಲೆ ತೂದು ಅಂಚನೆ ಮಲ್ಪುಲೆ ಮಸ್ತ್ ಲಾಯ್ಕ್ ಆಪುಂಡು ಹೆಲ್ತ್ಗೆ ಎಡ್ಡೆ ಪಾಲಕ್ ಪನ್ನೀರ್ಲ ಎಡ್ಡೆ ಇನ್ನು ಸ್ಯಾಟರ್ಡೇಲ ಅಂಚ ವೆಜ್ ಪ್ಯೂರು ತುಕ ನಮ್ಮ ಪಾಲಕ್ ಪನ್ನೀರ್ ಮಲ್ಪುಗೆ ಎಂಚ ಆಪುಂಡು ತುಕ ಓಕೆ ಗಾಯ್ಸ್ ತುಲೇನಿ ಪಾಲಕ್ ಪನ್ನೀರ್ ಮಲ್ಪುಗೆ ಅಂದುಲ್ಲೇನು ಪಾಲಕ್ ಪನ್ನೀರ್ ಲಾಯ್ಕ್ ಆಪುಂಡು ನೆಡು ದುಂಬುಳೆ ಅನ್ನೋರ ಮಲ್ದೆ ರೆಸಿಪಿಡು ಇವಂತ ಪಾಲಕ್ ಇತ್ತು ಅವಿನ ಲಾಯ್ಕ್ ಮಲ್ತು ಕಾಂಡೇನು ನೀರು ಪಾಡ್ದಿತ್ತೆ ದೆಕ್ಕುದು ಲಾಯ್ಕ್ ಮಲ್ತು ಜಪ್ತುದು ಇತ್ತಿತ್ತುಲೇನು ಒಂಜಿ ತಪಲೆಡು ನೀರು ದೀತೆ ಐಕ್ಯಾನು ಇಂಕ ಪಾಲಕ್ಕನ್ನು ಪಾಡೊಂದುಲ್ಲೆ ಒಂದೊಂಚೂರು ಸ್ಮೂತ್ ಆವಡು ಐದು ಬೊಕ್ಕ ಬೇಯ್ಪವ್ನ ಚೂರು ಒಂದು ಬೇಯಡ ಐದು ಬೊಕ್ಕ ನಮಕ್ నేను ಗ್ರೈಂಡ್ ಮಲ್ತಿಗೆ ತೊಂದರೆ ಉಂಟು ನಾನು ಬೆಚ್ಚ ನೀರಿಗೆ ಪಾಡಿ ಅಂದೇನು ಇತ್ತಿತ್ತುಲೆ ಒಂದು ಸ್ಮೂತ್ ಆಂಡ್ ದೆನ್ ನಮಕ್ ಇತ್ತೆ ಚಪ್ಪೆ ಆವಡ ಐದು ಬೊಕ್ಕ ಗ್ರೈಂಡ್ ಮಲ್ಪರೆ ಉಂಡು ಚಪ್ಪೆ ಆವಡ್ತಲೆ ಮಸ್ತ್ ಬೇಯ್ಪಿನ ಬುಡ್ಚಿ ಜಸ್ಟ್ ಒಂದು ಸ್ಮೂತ್ ಆಂಡ್ ಬೆಚ್ಚ ನೀರುಡು ಗೈಸ್ ಅಂತೆ ಪಾಲಕನ್ ಬೆಚ್ಚ ನೀರುಡು ಪಾಡ್ದಿಂಚ ಗೇಯ್ದೆ ತುಲೆ ಇಂಚ ಐದು ಬೊಕ್ಕ ಒಂತೆ ಕಾಯಿನ ಮುಂಚಿ ಬೊಕ್ಕ ಒಂತೆ ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ ಒಂಜು ವೇಳೆ ಖಾರ ಜಾಸ್ತಿ ಬೋಡ್ಡ ಮತ್ತೆ ಜಾಸ್ತಿ ಪಾಡೋಡು ನಾನು ಒಂತೆ ಪಾಡೊಂದುಲ್ಲೆ ಇಕ್ಕಿ ಬೊಕ್ಕದಾದ ಪಂಡ ಒಂತೆ ಗೋಡಂಬಿ ಪಾಡೊಂದುಲ್ಲೆ ನೆಕ್ಕಿ ಮುಂದಿನತ್ತೆ ಲಾಯ್ಕ್ ಮಲ್ತದ ನಮ್ಮ ಗ್ರೈಂಡ್ ಮಲ್ತದ ಗೆತೊಂಗ ತುಲೆ ಮುಂದೇನು ಲಾಯ್ಕ್ ಮಲ್ತಿತ್ತೆ ಗ್ರೈಂಡ್ ಮಲ್ತು ಗೆತೊಂದ ತುಲೆ ಗಾಯ್ಸ್ ಒಂದು ಲಾಯ್ಕ್ ಆತು ಗ್ರೈಂಡ್ ಆಂಡ್ ಇತ್ತೆ ಗ್ರೀನ್ ಲಾಯ್ಕ್ ಆದ ಆಂಡ್ ತುಲೆ ಒಂದು ದೇಗೆ ದೀಕ ಇತ್ತೆ ತುಲೆ ನಾನು ಒಂಜಿ ಮಿಕ್ಸಿ ಜಾರ್ಡ್ ಉಂತುದಿತ್ತದ ಅದೇ ಪಾಲಕ್ ಬೀಜ ಕೊತ್ತಂಬರಿ ಕಾಯಿ ಮುಂಚಿ ಸ್ನ್ಯಾಶ್ ಮಲ್ತದ ಗ್ರೈಂಡ್ ಮಲ್ತಿದ್ದೆ ಇತ್ತೆ ಬೊಕ್ಕ ಒಂಜಿ ಕಿನ್ನ ಮಿಕ್ಸಿ ಜಾರ್ಡ್ ಒಂಜಿ ಟೊಮೆಟೊ ಪಾಡ್ದೆ ಬೊಕ್ಕ ಒಂಚೂರು ಬೆಳ್ಳುಳ್ಳಿ ಬೊಕ್ಕ ಶುಂಠಿ ಒಂದೇ ಲಂಚಿನಂತೆ ಒಂಜಿ ಗ್ರೈಂಡ್ ಮಲ್ತಿಗೆ ತೊಂಗ ಬೆಳ್ಳುಳ್ಳಿ ಶುಂಠಿ ಟೊಮೆಟೊ ಇತ್ತೆ ತುಲೆ ಒಂದುಲ ಲಾಯ್ಕ್ ಗ್ರೈಂಡ್ ಆ್ಯಂಡ್ ಟೊಮೆಟೊ ಬೀಜ ಇತ್ತೆ ತುಲೆ ಗ್ಯಾಸ್ ಯಾನು ಫ್ರೈ ಮಲ್ಪರೆ ಒಂತೆ ಪನ್ನೀರನ್ನು ಫ್ರೈ ಮಲ್ಪೆ ಐತೊಟ್ಟಿಗೆ ಒಂಜಿ ಕ್ಯಾಪ್ಸಿಕಮ್ ಬೊಕ್ಕ ಒಂಜಿ ನೀರುಳ್ಳಿನ ಇಂಚ ಕಟ್ ಮಲ್ತದಿಗೆ ತೊಂದೆ ಎತ್ತೊಟ್ಟು ಒಂಚೂರು ಫ್ರೈ ಮಲ್ತದಿಗೆ ತೊಂಗ ನಮ್ಮ ಇತ್ತೆ ಒಂಜಿ ತವೊಟ್ಟು ನಾನು ಎಣ್ಣೆ ಪಾಡ್ದಿಗೆ ತೊಂದೆ ಎಣ್ಣೆ ಇಜ್ಜಿಡ ಬಟರ್ ದಾಲ ಇತ್ತಂದೆಲ್ಲ ಅವಳು ಹಾಕ್ಕೊಂಡು ನಾನು ಎಣ್ಣೆಗೆ ತೊಂದೆ ನಾನು ಎಣ್ಣೆ ಯೂಸ್ ಮಾಡ್ತೊಂದುಲ್ಲೆ ಬಟರ್ ಇತ್ತನ ಬಟರ್ಲ ಗೆತೊನೊಲಿ ಇದಕ್ಕಿತ್ತೇನು ನಮ್ಮ ಪನ್ನೀರ್ ಬೊಕ್ಕ ಒಂದು ಪೂರ ಪಾಡೊಂದುಲ್ಲೆ ಒಂಚೂರು ಕಾಯಡ್ ಬೊಕ್ಕ నేను ಬಿಟ್ಟು ಒಂಚೂರು ಉಪ್ಪು ಹಾಕಬೇಕು ಬಣ್ಣ ಬೇಗ ಫ್ರೈ ಆಗ್ತದೆ ಇತ್ತಿತ್ತುಲೆ ಏನೊಂದೇನು ಗೆತ್ತೆ ಒಂದೊಂತೆ ಫ್ರೈ ಆಗ್ತದೆ ಯಾವೊಂದು ಇತ್ತೆ ಅವೇ ತವಕ್ಕೆ ನಾನು ಒಂದೆಣ್ಣೆ ಮಸಾಲ ಪೂರ ಪಾಡೊಂದು ಬರ್ಪೆ ಒಂದು ಎಣ್ಣೆ ಪಾರ್ದು ಇತ್ತೆ ನಾನು ಕಡೆ ಪನ್ನೀರ್ ಫ್ರೈ ಮಲ್ದಿನ ಕಡೆಗೆ ಒಂದಿನ ಚಿನ್ನ ಒಂದು ನೀರುಳ್ಳಿ ಫ್ರೈ ಮಾಡ್ತಾರೆ ಪಾಡೊಂದಿಲ್ಲ ಚೂರು ಎಕ್ಕಡ್ಲ ಪಾಡ್ದೊಲಿ ಜೀರಿಗೆ ಪಾಡೊಲಿ
ಇತ್ತೇನು ಟೊಮೆಟೊ ಪ್ಯೂರಿ ಪಾಡಿಯ ನೆಕ್ಕು ಫ್ರೈ ಮಲ್ದಿನ ನೀರುಳ್ಳಿಗೆ ಎನ್ನ ಮೊಬೈಲ್ ಅಡಿಗೆ ಸ್ಟಕ್ ಆರೆ ಶುರು ಅಂದಿತ್ತೆ ಮೊಬೈಲ್ ಚೇಂಜ್ ಮಾಡ್ತೀನಿ ಕೂಡ ಇಂದೇ ಮಲ್ಲ ಪ್ರಾಬ್ಲಮ್ ಇಂದಿಕ್ಕೆಲ್ಲ ಆಯ್ಕೊಂತೆ ಫ್ರೈ ಅವಡು ಇತ್ತಲ್ಲಿ ಟೊಮೆಟೊಲೆಲ್ಲ ಹಾಕದು ಎಣ್ಣೆ ಬುಡೊಂದುಂಡು ಕಲರ್ ಚೇಂಜ್ ಅಂಡು ಇತ್ತಲೆ ಎಣ್ಣೆಗೆ ಗರಂ ಮಸಾಲ ಬೊಕ್ಕ ಮುಂಚಿದ ಪೊಡಿ ಬೊಕ್ಕ ಮಂಚೂಲು ಕೊತ್ತಂಬರಿ ಪುಡಿ ಪೂರ ಪಾಡೊಂದುಲ್ಲೆ ಇತ್ತಲೆ ಒಂದು ಟೊಮೆಟೊಲೆಲ್ಲ ಹಾಕಿ ಉಣ್ಣಾಂಡು ಫ್ರೈ ಆಂಡು ಟೊಮೆಟೊ ಈರುಳ್ಳಿ ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ಪೂರ ಮತ್ತೆ ಪಜ್ಜಿ ವಾಸನೆ ತಕ್ಕೊಂಡಯ್ಯವು ಇತ್ತಲೆ ಎಣ್ಣೆ ಬಿಡೊಂದುಂಡು ಹಾಕಿ ಫ್ರೈ ಆಂಡು ಇತ್ತಲೆ ಎಣ್ಣೆ ಪೂರ ಬುಡೊಂದುಂಡು ಲಾಯ್ ಫ್ರೈ ಆಂಡು ನೆಕ್ಕಿತ್ತೆ ಅಮ್ಮ ಪಾಲಕ್ ಏನು ಪಾರ್ಗ ಮಿಕ್ಸ್ ಕೊಟ್ಟು ಕುಂದುಲ ಪಾಲಕ್ ತುಲೆ ಎಣ್ಣೆ ಬಿಡೊಂದು ಕುಂದುಲ ಕೊದ್ದಿ ನಿತ್ತೆ ಒಂಚೂರು ಮೆತ್ತಿ ಕಸೂರಿ ಮೇಥಿ ಬೋಡು ಕಸೂರಿ ಮೇಥಿ ಬೊಕ್ಕ ಒಂದು ಫ್ರೆಶ್ ಕ್ರೀಮ್ಲ ಕಸೂರಿ ಮೇಥಿಲ ಪಾಡೊಂದುಲ್ಲೇನ ಲಾಸ್ಟ್ಗೆ ಪಾಡ್ದನಮ್ಮ ಅಂತಲೇ ಫ್ರೆಶ್ ಕ್ರೀಮ್ ಬೊಕ್ಕ ಕಸೂರಿ ಮೇಥಿ ಒಂದು ಕೊದ್ದೊಂದುಂಡು ಐತೆ ನಮ್ಮ ಪನ್ನೀರ್ ಬೊಕ್ಕ ಒಂದು ಪಾಡ್ಗ ಒಂಚೂರು ಕೊದ್ದೆ ಒಂಚೂರು ಕೊದ್ದಾಡು ಕಲರ್ ತುಲಿಗೆ ವಾವ್ ಕಲರ್ ಅಂತೂ ಸಾಕತ್ತು ತೋಜುಂಡು ಫೈನಲಿ ನಮ್ಮ ಪಾಲಕ್ ಪನ್ನೀರ್ ರೆಡಿ ಆಂಡು ಐತುಲೆ ಅನ್ನು ನಮ್ಮ ಇಲ್ಲಡೆ ಮಲ್ತಿತ್ತಿ ನಂಚಿನ ಒಂಚೂರು ನೀನ್ಲ ಪಾಡಿ ವಾವ್ ರೊಟ್ಟಿ ಚಪಾತಿ ಇದೊಂದು ಸಖತ್ತಾಕೊಂಡು ಇದರಲ್ಲಿ ಲಾಸ್ಟಿಗೆ ಏನಂತೆ ಕಸೂರಿ ಮೇಥಿ ಪಾಡಿಯೇ ಕಸೂರಿ ಮೇಥಿ ಪಾಡ್ದು ಫೈನಲಿ ನಮ್ಮ ಒಂದು ಫ್ರೆಶ್ ಕ್ರೀಮ್ ಪಾಡಿಯ ಎಸ್ ವಾವ್ ಅಂತಲಿ ನಮ್ಮ ಪಾಲಕ್ ಪನ್ನೀರ್ ರೆಡಿ ಅಂತಲೇ ವಾವ್ ಈ ಕುಲ್ಲ ಇಂಚನೆ ಟ್ರೈ ಮಾಡ್ಲಿ ಗೈಸ್ ಇತ್ತಿತ್ತುಲೆ ಏತ್ ತಿಕ್ಕಾದ ಏತ್ ಶೋಕಾದ ಬೈತುಂಡು ಮಸ್ತ್ ಟೇಸ್ಟ್ಲ ಆತುಂಡು
ఇప్పుడు వర ట్రై మల్పులు అయితే ನಮ್ಮ ಒಣಸ್ ಮಲ್ಪನ ಟೈಮ್ ಚಪಾತಿಲ ರೆಡಿ ಉಂಡು. ಪಾಲಕ್ ಪನ್ನೀರ್ ಎಂಚಾತಿನಿ ಶಾನ ಸೂಪರ್ಗೆ ನೀನು ಅನ್ಕೊಂಡ ಜೋಕ್ಲೆ ಭಾರಿ ಖುಷಿ. ಸೂಪರಾ ಡಾಬಾ ಸ್ಟೈಲ್ ಪನ್ನೀರ್ ದಲಕ್ అవుతుంది ಮಸ್ತ್ ಲೈಕ್ అవుతుంది ಇಂಚನೆ ಹೊರ ಎಂಗುಲ್ ತಿಂದು ಕಾಲು ಮಲ್ಪುವ ನಾನು ನೆಕ್ಸ್ಟ್ ಕೂಡ ಒಂದು ಪೋಸ್ಟ್ ಹತ್ರ ಎಷ್ಟು ದೊಡ್ಡ ಬರ್ತೆ ಅದಮ್ಮಟ ಬಾಯ್ ಗುಡ್ ನೈಟ್ ಟೇಕ್ ಕೇರ್ ಬಾಯ್ ಬಾಯ್.